ಚಂಪಾ ಸೃಷ್ಟಿದ ಸಲಾದ ನಾಗಕ್ಷೇತ್ರ ಕುಕ್ಕೆ ಸುಬ್ರಹ್ಮಣ್ಯುಡು ಗುರುವಾರದಾನಿ ಬ್ರಹ್ಮರಥೋತ್ಸವ ಬಾರಿ ಗೌಜುಡಿ ನಡೆತಂಡ ಸಾರಸಾರ ಭಕ್ತರು ಈ ಪುಣ್ಯ ಕಜ್ಜುಡು ಪಾಲ್ಪಡೆದು ದೇವರನ ಇಂಬುನಟ್ಟೊಂಡೆರ. ಹುತ್ತದಿಂದ ಎದ್ದು ಬಂದು ಭಕ್ತರನ್ನು ಕಾಯುವಂತ ನಾಗರೂಪ ಧರಿಸಿ ಬಂದ ಸುಬ್ರಹ್ಮಣ್ಯ. ಹುತ್ತದಿಂದ ಎದ್ದು ಬಂದು ಭಕ್ತರನ್ನು ಕಾಯುವಂತ ನಾಗರೂಪ ಧರಿಸಿ ಬಂದ ಸುಬ್ರಹ್ಮಣ್ಯ. ಗುರುವಾರದಾನಿ ಷಷ್ಠಿದ ಸಂಭ್ರಮ ನಾಗಕ್ಷೇತ್ರುಡು ನೆಗೆತ್ತ ತೋಜಿಂಡ ಕುಕ್ಕೆ ಸುಬ್ರಹ್ಮಣ್ಯುಡು ಷಷ್ಠಿದ ಸಲಾದ ಬ್ರಹ್ಮರಥೋತ್ಸವಡು ದೇವರನ ಉಚ್ಚಯ ಮೂರ್ತಿನ ರಥಬೀದಿಡ ತೇರೊಯ್ಪುನ ಮೂಲಕ ಪಾಕಜನ ಭಕ್ತರು ತನ್ನ ಭಕ್ತಿನ ದೇವರಿಗೆ ಸಂದಾಯಿತ ಮಲ್ತೆರ. ರಥ ಸಾಗುನ ಪೊರ್ತುಡು ದಾಸಿಂಬಿ ಅಂಚನೆ ಮುಂಚಿದ ಕಟ್ಟನು ರಥಕ್ಕೂ ಅರ್ಪಣೆ ಮಲ್ತದು ದೋಷ ಪರಿಹಾರಗಾದ ದೇವರಡ ನಟ್ಟುನ ಕ್ರಮಲ ಈ ಪೊರ್ತುಡು ಭಕ್ತರಡ ತೋಜಿದ ಬತ್ತದ. ರಾಜ್ಯದ ಮೂಲೆ ಮೂಲೆದ ಬೈದಿನ ಭಗವದ್ ಭಕ್ತರು ರಥೋತ್ಸವಡು ಪಾಲ್ಪಡೆದು ಶ್ರೀ ಕುಕ್ಕೆ ಸುಬ್ರಹ್ಮಣ್ಯಡ ಇಂಬು ನಟ್ಟೊಂಡೆರ. ನೀನು ಹರಸುದೇವ ಸುಬ್ರಹ್ಮಣ್ಯ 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 ಕುಕ್ಕೆ ಸುಬ್ರಹ್ಮಣ್ಯ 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 ಕುಕ್ಕೆ ಸುಬ್ರಹ್ಮಣ್ಯ.